Kashyapa ಋಷಿನ ಪದಿಮೂಜಿ ಜನ ಬುಡೆದಡ್ಲೆಡ್ ಒರ್ತಿನ ಪುದರ್ ಧನುದೇವಿ ಪಂಡುದು. ದಿತಿನ ಜೋಕುಲ್ನಕ್ಕನೆ ಧನುದೇವಿನ ಜೋಕುಲ್ಲ ರಕ್ಕಸೆರೆ. ಐಟ್ ಅಕೇರಿಗ್ ಪುಟಿನಗುಲೆ ಶುಂಭ ನಿಶುಂಬೆರು. ಮೊಕುಲು ಎಲ್ಯ ಉಪ್ಪನಗನೆ ಬಾರಿ ಉಪದ್ರದ ಜೋಕುಲು ಆದಿತ್ತೆರು. ಪಾಪದಕ್ಲೆಗ್ ಋಷಿನಕ್ಲೆಗ್ ಮಸ್ತ್ ಉಪದ್ರ ಕೊರೊಂದಿತ್ತೆರು. ಶುಂಭ ನಿಶುಂಬೆರ್ಲ ಮಲ್ಲೆ ಆಯಿ ಬೊಕ್ಕ ಸ್ವರ್ಗದ ಪಟ್ಟೊನು ಬಯಕಿಯೆರು. ಬ್ರಹ್ಮದೇವೆರಡ ಮರಣದಾಂತಿನ ವರ ನಟ್ಟೆರೆಗಿಂದು ರಾತ್ರಿ ಪಗೆಲು ತಪಸ್ಸು ಮಲ್ತದು ಕಡೆಕ್ ಆಣಡ ಮರಣ ಬರ್ರೆ ಬಲ್ಲಿ ಇಂದು ಪನ್ಪಿನ ವರ ಪಡೆಯೆರು. ಶುಂಭ ನಿಶುಂಬೆರು ದೇವೇಂದ್ರನ ಮಿತ್ತು ದಂಡು ಕಾದುದು ಸ್ವರ್ಗ ಗೆಂದಿಯೆರು. ಶುಂಭ ನಿಶುಂಬೆರ್ನ ಆಸ್ಥಾನೊಡು ಧೂಮ್ರಾಕ್ಷ ಪನ್ಪಿನಾಯೆ ಮಂತ್ರಿ ಆದಿತ್ತೆ. ರಕ್ತ ಬೀಜೆ ಎಂದು ಪನ್ಪಿನಾಯೆ ದಂಡದ ಗುರ್ಕಾರೆ ಆದಿತ್ತೆ. ಧೂಮ್ರಾಕ್ಷೆ ಕಣ್ಣುಡೆ ವಿಷತ ಪುಗೆ ಬುಡುದು ಜನಕ್ಕುಲೆನ್ ನಾಶ ಮಲ್ಪುನಾಯಿ. ರಕ್ತ ಬೀಜಗ್ ಈಶ್ವರ ದೇವೆರಡ ನೆತ್ತೆರು ಬೂರಿನಲ್ಪ ಸಾರ ಸಂಖ್ಯೆಡ್ ಆಯನ ಸಂತಾನ ಬುಲೆವುನ ವರ ಪಡೆವುಂದಿನಾಯಿ. ಆತೆ ಅತ್ತಂದೆ ಚಂಡಮುಂಡೆರಿಂದು ಪನ್ಪಿನ ರಕ್ಕಸೆರ್ಲ ಶುಂಭ ನಿಶುಂಬೆರ್ನ ಆಸ್ಥಾನೊಡು ಇತ್ತೆರು. ಚಂಡಮುಂಡೆರು ತನ್ಕ್ಲೆನ ಬ್ರಹ್ಮಚಾರ್ಯ ನಷ್ಟ ಆನಗ ಸಾವು ಬರೊಡೂಂದು ಪನ್ಪಿನ ವರ ದೆತೊಂದಿತ್ತೆರು. ಒಟ್ಟಾರೆ ಪನೊಡಾಂಡ ಶುಂಭ ನಿಶುಂಬೆರ್ನ ಕೂಟೊಡು ಮಾತಾ ದುಷ್ಟೆರೇ ಇತ್ತೆರು. ಮೂಜಿ ಲೋಕೊಡ್ಲ ಮೊಕುಲ್ನ ಅನ್ಯಾಯ ಅನಾಚಾರಲು ಹೆಚ್ಚಾಂಡು. ಅಂಚಿಡ್ದು ಸ್ವರ್ಗ ಕಳೆವೊಂದಿನ ಇಂದ್ರೆ ಕದಂಬ ವನೊಕು ಪೋದು ಅಪ್ಪೆ ಶ್ರೀದೇವಿನ ನೆನೆತೆ. ಅಲ್ಪ ತೂಂಕನದ ಉಜ್ಜಾಲುಡು ಅಪ್ಪೆ ದರ್ಶನ ಕೊರಿಯೆರು. ದೇವೇಂದ್ರೆ ತನ್ನ ಕಷ್ಟನು ಅಪ್ಪೆಡ ಪನೊಂಡೆ. ಅಪ್ಪೆ ಶ್ರೀದೇವಿ ಶುಂಭ ನಿಶುಂಬೆರ್ನ ಸಕಲ ಸೈನ್ಯನು ಸಂಹಾರ ಮಲ್ಪೆ ಪಂಡುದು ಅಭಯ ಕೊರಿಯೆರು. ದೇವತೆಲೆಗ್ ಬಾರಿ ಖುಷಿಯಾಂಡು. ಇಂಚಿಡ್ದು ಊರೂರು ತಿರ್ಗೊಂದು ಬರೊಂದುತ್ತಿನ ಚಂಡಮುಂಡೆರು ಕದಂಬ ಬನೊಕು ಬತ್ತೆರು. ಅಲ್ಪಾಗಲು ಮುರ್ಗೊಲೆನು ಬೋಂಟೆ ದೇರಿಯೆರು, ಕಾಡನೆ ದಂಸ ಮಲ್ತೆರು. ಅಪಗ ಅಗಲೆಗ್ ಮಲ್ಲಿಗೆ ಸಂಪಗೆ ರೆಂಜಪೂತ ಕಮ್ಮೆನ ಬತ್ತುಂಡು. ಕಾಡು ಇಡೀ ಬೊಲ್ಪು ದಿಂಜು ಲೆಕ್ಕ ಒಂಜಿ ಮರತ ಗೆಲ್ಲುಡು ಉಜ್ಜಾಲು ತುಂಕೊಂದುತ್ತಿನ ಪೊಣ್ಣನು ತುಯ್ಯೆರು. ದೂರೊಡೆ ತೂದು ಅಕಲ್ನ ಮನಸ್ಸು ಚಂಚಲ ಆಂಡು. ಆಂಡ ತನ್ಕ್ಲೆನ ಬ್ರಹ್ಮಚಾರ್ಯದ ನೆನ್ಪಾದು ಪಾತೆರಗು ದುಂಬು ಪೊಪ್ಪುಜೆರು. ಮುಲ್ಪನೆ ಉಂತುಂಡ ನಮ ಗುರಿಕು ಬೂರಿ ಲೆಕ್ಕ ಆಪುಣು ಉಂದು ಎನ್ನುವೆರು. ಶುಂಭನಡೆಗ್ ಬತ್ತದು ತನ್ಕಲು ತೂಯಿನ ಪೊರ್ಲುದ ಪೊಣ್ಣನ ವರ್ಣನೆ ಮಲ್ಪುವೆರು. ಆ ಪೊಣ್ಣು ನಿಕ್ಕು ಸರಿಯಾಯಿನ ಜೋಡಿ, ಅಲೆನ ಇಡೆಗ್ ಒಯ್ತೊಂದು ಬತ್ತದು ಮದಿಮೆ ಆಲ ಪಂಡುದು ಪಣ್ಪೆರು. ಶುಂಭಾಸುರಗ್ ಮದಿಮೆದ ಆಸೆ ಪುಟ್ಟವೆರು. ಶುಂಭಾಸುರನ ಆಸ್ಥಾನೊಡು ಸುಗ್ರೀವೆ ಪಣ್ಪಿನ ಮಂತ್ರಿ ಒರಿ ಇತ್ತೆ. ರಕ್ಕಸೆ ಆಂಡಲ ನ್ಯಾಯ ನೀತಿ ತೆರಿದಿನಾಯಿ. ಶುಂಭಾಸುರೆ ಸುಗ್ರೀವನು ಕದಂಬವನಕು ಕಡಪುಡಿಯೆ. ಅರಸನ ಪಾತೆರ ತಪ್ಪೆರೆ ಬಲ್ಲಿಂದು ಸುಗ್ರೀವೆ ಕದಂಬವನಕು ಬತ್ತೆ. ಅಪ್ಪೆನು ತೂದು ಭಕ್ತಿಡು ಅಡ್ಡಬೂರಿ. ಶುಂಭಾಸುರೆ ತನನು ಕಡಪುಡ್ದಿನ ವಿಷಯ ಪಣ್ಪೆ. ಶುಂಭಾಸುರನ ರಾಣಿ ಆಪರ ಪಂಡುದು ಕೇಂದ್ರೆಗ್ ಇಷ್ಟ ಉಪ್ಪಂದ ಕೇನುವೆ. ಅಪ್ಪೆ ಎನ್ನ ಮಿತ್ತು ಕೋಪ ಮಲ್ಪಡೆ, ಈರು ಸಾಮಾನ್ಯದಾರತ್ತು, ಲೋಕೊಗೆ ಅಪ್ಪೆ ಆದುಲ್ಲರು, ಎನಡ ಮುನಿಯಡೆ. ಯಾನು ಪಿರಪೋದು ಶುಂಭಾಸುರಗು ಎಂಚಿನ ಪನಡೋಂದು ಒಂಜಿ ಗೀಟದ ಉತ್ತರ ಕೊರಡೋಂದು ಕೈ ಮುಗಿಯುವೆ. ಅಪ್ಪೆ ಮುಗುರು ತೇಲ್ತದು ಇಂಚ ಪಣ್ಪೆರು. ಸುಗ್ರೀವ ಎಂಕ್ ನಿನ್ನಡ ಪಗೆದಾಲ ಇಜ್ಜಿ, ಈ ಪೋದು ನಿನ್ನ ಅರಸಡ ಪನ್ಲ, ಏರು ಎನನು ಲಡಾಯಿದ ಕಲೋಟು ಗೆಂದುವೆನ ಆಯನು ಯಾನು ಮದಿಮೆ ಆಪೆ ಅಂದು ಎನ್ನ ಪ್ರತಿಜ್ಞೆ ಉಂಡು ಉಂದು ಪನ್ಲ. ಸುಗ್ರೀವೆ ಅಪ್ಪೆನು ಕಣ್ಣನಿಲೀಕೆ ತೂದು ಪಿರಪಿಜಿರಿಯೆ. ಅಪ್ಪೆನ ನಿಜ ರೂಪ ಆಯನ ಗೇನದ ದೃಷ್ಟಿಗೆ ಗೋಚರ ಆಪುಂಡು. ಅರಸಗು ಪೋಪಿಕಾಲ ಬತ್ತಿನಂದು ಎನ್ನೊಂದು ಅರಮನೆಗೆ ಬತ್ತೆ. ಕದಂಬವನೊಟು ನಡೆತಿನ ಕತೆನು ಪಂಡೆ. ಶುಂಭಾಸುರೆ ಕೋಪೊಡು ಕುಂಬರುವೆ. ಆಸ್ಥಾನಗು ಧೂಮ್ರಾಕ್ಷನು ಲೆತ್ತದು ಕದಂಬವನೊಟು ಇತ್ತಿನ ಆ ಪೊಣ್ಣನು ಜೊಟ್ಟು ಪತ್ತದು ಇಡೆಗು ಒಯ್ತೊಂದು ಬಲ ಪಂಡದು ಅಪ್ಪಣೆ ಕೊರ್ಪೆ. ಧೂಮ್ರಾಕ್ಷಲ ಕದಂಬವನಕು ಬತ್ತೆ. ಆಯನ ಆಂಕಾರದ ಕಣ್ಣುಗು ಅಪ್ಪೆ ಶ್ರೀದೇವಿ ಪೊಣ್ಣಾದು ಮಾತ್ರ ತೋಜಿಯರು. ಆಯ ಸುರುಕು ತನ್ನ ಅರಸೆ ಶುಂಭನ ಬಿರ್ದಾವಲಿನ ಒಂಜೇಕು 10 ಮಲ್ತು ಪಂಡೆ. ಅಪ್ಪೆ ಮನಿತುಜೆರು. ಕೋಪೊಡು ಧೂಮ್ರಾಕ್ಷೆ ದುಂಬು ಪೆಜ್ಜದಿಯೆ. ಅದಗ ಅಪ್ಪನ ಮುಂಡೊಡು ಬತ್ತಿನ ತೂತ ಚೆಂಡು ಧೂಮ್ರಾಕ್ಷನು ಪೊತ್ತದು ಬೊಂಡ್ಯ ಮಲ್ತು ಬುಡ್ಪುಂಡು. ಆಯನ ಒಟ್ಟುಗು ಬೈದಿನಗಲು ಸುದ್ದಿ ಪನಂದೆ ಬಲ್ತೆರು. ಇಂಚಿಡ್ದು ಧೂಮ್ರಾಕ್ಷನ ತಾದಿಯೇ ಕಾತೊಂದುತ್ತಿನ ಶುಂಭಾಸುರಗ್ ಆಯನ ಸಾವುದ ಸುದ್ದಿ ತಿಕ್ಕೊಂಡು. ಒರ್ತಿ ಪೊಣ್ಣು ತನ್ಕು ಎದುರುಂತಿನವೆನು ಆಯಗ್ ಸೈಸೊನ್ರೆಗೆ ಆಯಿಜಿ. ಆ ಪೊಣ್ಣನು ಸುರು ತೂಯಿನ ಚಂಡಮುಂಡೆರೆನ್ ಆಸ್ತನೊಗು ಲೆಪುಡಾಯೆ. ಅಕಲೆನ್ ಕದಂಬವನೊಕು ಕಡಪುಡ್ದು ಆ ಪೊಣ್ಣನ್ ಒಯ್ತೊಂದು ಬಲೆ ಇಂದ್ ಪಣ್ಪೆ. ಚಂಡಮುಂಡೆರ್ ಅಪ್ಪೆ ಶ್ರೀದೇವಿ ಇತ್ತಿನಡೆಗ್ ಬತ್ತುದು ಗಗ್ಗಲಿಯೆರ್. ಅಪ್ಪೆ ಮಾಂಕಾಲಿ ರೂಪಧಾರಣೆ ಮಲ್ತೆರ್. ಅರೆನ ಕೆಕ್ಕಿಲ್ಡ್ ರುಂಡಮಾಲೆ, ಸೊಂಟೊಡು ಮುಲ್ಲು ಮುಟ್ಟೆದ ಪಟ್ಟಿ ಇತ್ತ್ಂಡ್. ಕಣ್ಣುಡು ತೂತ ಕೆಡಿ, ಉಗ್ರ ರೂಪೊಡು ನಾಲಾಯಿ ಪಿದಾಯಿ ಪಾಡೊಂದು ಚಂಡಮುಂಡೆರೆನ್ ಬೆರಿಪತಿಯೆರ್. ಚಂಡಮುಂಡೆರೆಗ್ ಅಪ್ಪೆನ ರೂಪ ತೂದು ಗರ್ಭ ನಡುಗ್ಂಡ್. ಅಪ್ಪೆ ಮಾಂಕಾಲಿನ್ ತೂದು ಮರಕಟ್ದ್ ಉಂತಿಯೆರ್. ಮಾಂಕಾಲಿ ಅಗಲೆನ ಜೊಟ್ಟು ಪತ್ತ್ದ್ ಅಗಲ್ನ ತರೆನ್ ಕಡ್ತೆರ್. ಆಂಡಲ ಅರ್ನ ಉಗ್ರ ಕಡಿಮೆ ಆಯಿಜಿ. ಗಂಡ ಗಣೊಕುಲೆನ್ ಲೆತ್ತೆರ್ ಚಂಡಮುಂಡೆರ್ನ ತರೆಟ್ ಚೆಂಡ್ ಗೊಬ್ಬಿಯೆರ್. ಆ ಪೊರ್ತುಗು ದೇವತೆಲು ಮಂದಾರ ಪೂತ ಬರ್ಸ ಬರ್ಪಾಯೆರ್. ದೇವಿನ ಮೋನೆಗ್ ಆರತಿ ಮಲ್ತೆರ್ ಅಡ್ಡ ಬೂರ್ದು ಶಾಂತ ಆವೊಡೂಂದು ಕೇನೊಂದೆರ್. ಅಪ್ಪೆ ಶಾಂತ ಮೂರ್ತಿಯಾದ್ ಕುಡ ಕದಂಬ ವನೊಕು ಪೋದು ಉಜ್ಜಾಲುಡ್ ಕುಲ್ಲಿಯೆರ್. ಚಂಡಮುಂಡೆರ್ನ ಮರಣದ ಸುದ್ದಿ ಕೇಂದ್ ಶುಂಭೆ ತರೆಕ್ ಕೈ ದೀದ್ ಕುಲ್ಲಿಯೆ. ಆಯಗ್ ರಕ್ತಬೀಜನ ನೆನಪಾಂಡ್. ರಕ್ತಬೀಜನ್ ಕದಂಬ ವನೊಕು ಕಡಪುಡುವೆ. ರಕ್ತಬೀಜೆಲ ಸುರುಕು ಅಪ್ಪೆನ್ ಸಾಧಾರಣ ಪೊಣ್ಣುಂದು ಸಸಾರ ಮಲ್ತೆ. ಸುರುಕು ಮಾನಿದ್ ಪಂಡೆ. ಕಡೆಕ್ ಯುದ್ಧೊಗು ಉಂತಿಯೆ. ಆಯನ ನೆತ್ತೆರ್ ಬೂರಿನಲ್ಪ ಸಾರ ರಕ್ಕಸ ಸಂತಾನೊಲು ಪುಟ್ಟುಂಡು. ಆ ಪೊರ್ತುಗು ಶ್ರೀದೇವಿನ ಅಂಶೊಡು ಭ್ರಾಮರಿ, ವೈಷ್ಣವಿ, ಮಾಹೇಶ್ವರಿ, ಕೌಮಾರಿ, ಇಂದ್ರಾಣಿ, ವಾರುಣಿ, ಚಾಮುಂಡೀಂದ್ ಪಣ್ಪಿನ ಏಳ್ ಶಕ್ತಿ ರೂಪೊಲು ಪುಟ್ಟುಂಡು. ಅಪ್ಪೆ ಕಾಳಿ ಆಯೆರ್. ತನ್ನ ಉಗ್ರ ನಾಲಾಯಿನ್ ಇಡೀ ಲಡಾಯಿದ ಜಾಗೆಗ್ ಪಜೆ ಬುಡ್ಪಾಯಿಲೆಕ್ಕ ಹಾಸಿಯೆರ್. ರಕ್ತಬೀಜನ ಸಂತಾನೊನು ಕಡ್ತ್ ಕಡ್ತ್ ನೆತ್ತೆರ್ ನೆಲಕ್ ಬೂರಂದಿ ಲೆಕ್ಕ ಪರಿಯೆರ್. ರಕ್ಕಸ ಸಂಹಾರ ಮುಗಿ ಬೊಕ್ಕ ಶಾಂಭವಿ ರೂಪೊಡು ಉಜ್ಜಾಲುಡ್ ಕುಲ್ಲಿಯೆರ್. ರಕ್ತಬೀಜನ ಮರಣದ ಸುದ್ದಿ ಕೇನಿನ ಶುಂಭಗ್ ತನ್ನ ಅಂತ್ಯಕಾಲ ಬತ್ತ್ಂಡ್ ಪಂಡುದ್ ಗೊತ್ತಾಂಡ್. ಲಡಾಯಿದ ಕಲೊಕು ಜತ್ತ್ದಾತ್ಂಡ್. ನನ ಪಿರಕಾರ್ ದೀಂಡ ಮರ್ಯಾದಿ ಇಜ್ಜಿ. ಅಂಚಾದ್ ಮೆಗ್ಯೆ ಶುಂಭನೊಟ್ಟುಗು ಕದಂಬವನೊಕು ಆಯೆನೆ ಬರ್ಪೆ. ಇರುವೆರ್ಲ ಅಪ್ಪೆಡ ಲಡಾಯಿಗ್ ಉಂತುವೆರ್. ಅಪ್ಪೆ ತ್ರಿಶೂಲೊಡು ಕುತ್ತುದು ಮೆಗ್ಗೆ ಪಲಯನ್ ಒಟ್ಟುಗೆ ಸಂಹಾರ ಮಲ್ಪುವೆರ್. ಅಪ್ಪೆಗ್ ಜಯಕಾರ ಮಲ್ತೊಂದು ದೇವತೆಲು ಪೂತ ಬರ್ಸ ಬರ್ಪಾಯೆರ್. ತ್ರಿಮೂರ್ತಿಲು ಕೈ ಮುಗಿದ್ ಉಂತುವೆರ್. ಅಪ್ಪೆ ಶ್ರೀದೇವಿ ತನ್ನ ಅವತಾರ ಬುಡ್ಪಿನ ಪೊರ್ತು. ಮೂಜಿ ಲೋಕೊಗೆ ಅಭಯ ಕೊರ್ದು ಮಾಯ ಆದ್ ಪೋಪೆರ್. ಕತೆನ್ ಭಕ್ತಿಡ್ ಕೇನೊಂದುತ್ತಿನ ಸುರತರಾಜೆ ಬೊಕ್ಕ ಸಮಾಧಿಗ್ ಸುಮೇಧ ಋಷಿಕುಲು ಧೈರ್ಯ ಪಣ್ಪೆರ್. ಅಪ್ಪೆ ನಿಗಲೆನ್ಲ ಕೈ ಬುಡ್ಪುಜೆರ್ ಪಂಡುದ್ ಆಶೀರ್ವಾದ ಮಲ್ಪುವೆರ್. ಸುರತರಾಜೆ ಅಪ್ಪೆನ ಮಣ್ಣುದ ಮೂರ್ತಿ ಮಲ್ತುದು ತನ್ನ ಕಿರೀಟೊನು ದೀದ್ ಕೈ ಮುಗಿಯುವೆ. ಇರುವೆರ್ಲ ಭಕ್ತಿಡ್ ಅಪ್ಪೆನ ಸೇವೆ ಮಲ್ಪುವೆರ್. ಕಾಲಕ್ರಮೇಣ ಸುರತರಾಜಗ್ ರಾಜ್ಯ ಪಿರ ತಿಕ್ಕುಂಡು. ಸಮಾಧಿನ ಬುಡೆದಿ ಜೋಕುಲೆಗ್ ದೇವಿ ಎಡ್ಡೆ ಬುದ್ಧಿ ಕೊರ್ಪೆರ್. ಅಗುಲು ಸಮಾಧಿಡ ಮಾಪು ನಟುದು ಇಲ್ಲಗ್ ಲೆತೊಂದು ಪೋಪೆರ್. ಅಪ್ಪೆ ತನ್ನ ಬಾಲೆಲೆನ್ ರಕ್ಷಣೆ ಮಲ್ಪುಲೆಕ್ಕನೆ ಅಪ್ಪೆ ಶ್ರೀದೇವಿ ತನ್ನ ಭಕ್ತೆರೆನ್ಲ ರಕ್ಷಣೆ ಮಲ್ಪುವೆರ್ ಪಂಡುದು ಈ ಕತೆಟ್ ನಂಕ್ ತೆರಿಯುಂಡು. ಸೊಲ್ಮೆಲು ಬಂಧುಲೆ.